ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/4/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಗೃಹಸ್ಥ ವ್ಯವಹಾರಡು ಇತ್ತೊಂದು ಪಾರಲೌಕಿಕ ಬಾಬರ್ತು ಪೂರ್ಣ ಆಸ್ತಿನ ಪಡೆಯುಡಾಪುನು. ಆಯ್ನೆರ್ದವರ ತಮ್ಮ ಮಾತೆಲ್ಲ ವಿನಿಮಯ ಮಲ್ತು ಬುಡ್ಲೆ. ಇಂದು ಮಸ್ತು ಮಲ್ಲ ವ್ಯಾಪಾರವಾದುಂಡು. ಪ್ರಶ್ನೆ: ನಾಟಕದ ಜ್ಞಾನ ವಾ ಪಾತೆರಡು ನಿಕುಲು ಜೋಕುಲಿಗೆ ಮಸ್ತ್ ಸಹಯೋಗ ಕೊರ್ಪುಂಡು? ಉತ್ತರ: ಶರೀರಗು ಒವ್ವೆ ಕಾಯಿಲೆ ಬನ್ನಗ ನಾಟಕದ ಜ್ಞಾನ ಮಸ್ತ್ ಸಹಯೋಗ ಕೊರ್ಪುಂಡು. ದಯಪಂಡ ನಿಕುಲೆ ಗೊತ್ತುಂಡು ಈ ನಾಟಕ ತಪ್ಪಂದೆ ಪುನರಾವರ್ತನೆ ಆಪುಂಡು. ಇಂದೆಟ್ಟು ಬುಳಿಪುನ ಬೊಬ್ಬೆ ಪಾಡುನ ಒವ್ವೆ ಪಾತೆರೆಜ್ಜಿ. ಕರ್ಮದ ಲೆಕ್ಕಾಚಾರ ಸಮಾಪ್ತಿಯಾವಡಾಪುಂಡು. 21 ಜನ್ಮದ ಸುಖದ ಹೋಲಿಕೆಡು ಈ ದುಃಖ ಎಂಚಿನಲ ಅತ್ತು. ಪೂರ್ಣ ಜ್ಞಾನ ಇಜ್ಜಂದೆತ್ತಂಡ ಚಟಪಡಿಸವಡಾಪುಂಡು. ಓಂ ಶಾಂತಿ. ಭಗವಾನ್ ವಾಚ ಏರೆಗ್ ತಮ್ಮದೆ ಆಯ್ನಂಚಿನ ಶರೀರಜ್ಜೋ ಅರೆಗ್ ಭಗವಂತೆ ಪಂದ್ ಪನೊಡಾಪುನು. ಅಂಚಂದ್ ಭಗವಂತಗ್ ನಾಮರೂಪ ದೇಶ ಕಾಲ ಇಜ್ಜಿ ಪಂಡತ್ತು. ಭಗವಂತಗ್ ಶರೀರಜ್ಜಿ ಒರಿನ ಮಾತ ಆತ್ಮಲೆಗ್ ತಮ್ಮ ತಮ್ಮ ಶರೀರ ಉಂಡು. ಇತ್ತೆ ಬಾಬಾ ತೆರಿಪೆರು ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲಿ ನಿಕ್ಲಿನ ಆತ್ಮ ಪಂದ್ ತೆರಿದು ಕುಲ್ಲುಲೆ. ವಾಸ್ತವಡು ಆತ್ಮನೆ ಕೇನುಂಡು. ಪಾತ್ರನ ಅಭಿನಯ ಮಲ್ಪುಂಡು. ಶರೀರದ ಮೂಲಕ ಕರ್ಮ ಮಲ್ಪುಂಡು. ಆತ್ಮನೆ ಸಂಸ್ಕಾರನು ದೆತೊಂದು ಪೋಪುಂಡು. ಹಾಲು ಎಡ್ಡೆ ಕರ್ಮದ ಫಲನು ಆತ್ಮನೆ ಶರೀರದ ಜೊತೆ ಅನುಭವಿಸೋಡು. ಶರೀರಜ್ಜಂದೆ ಒವ್ವೆ ಲೆಕ್ಕಾಚಾರನು ಭೋಗಿಸರೆ ಸಾಧ್ಯ ಜಾಯಿನಿರ್ದವರ ಬಾಬಾ ತೆರಿಪೆರು ನಿಕ್ಲಿನ ಆತ್ಮ ಪಂದು ತೆರಿದು ಕುಲ್ಲುಲೆ. ಬಾಬಾ ಎಂಕ್ಲೆಗ್ ತೆರಿಪೆರು ಎಂಕ್ಲು ಆತ್ಮಲು ಈ ಶರೀರದ ಮೂಲಕ ಕೇನೊಂದುಲ್ಲ. ಭಗವಾನ್ ವಾಚ ಮನ್ಮನಾಭವ ದೇಹ ಸಹಿತ ದೇಹದ ಮಾತ ಧರ್ಮವನ್ನು ತ್ಯಾಗ ಮಲ್ತದು ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪುಲೆ. ಇಂದೇನು ಬಾಬಾ ಒರಿಯೆ ತೆರಿಪೆರು. ಆರೆ ಗೀತೆದ ಭಗವಂತೆ ಆದುಲ್ಲಿರು. ಭಗವಂತೆ ಪಂಡನೆ ಜನನ ಮರಣ ರಹಿತ. ಬಾಬಾ ತೆರಿಪೆರು ಎನ್ನ ಜನ್ಮ ಅಲೌಕಿಕವಾದುಂಡು. ಯಾನು ಎಂಚ ಬೆರಡ ಪ್ರವೇಶ ಮಲ್ಪೆನೋ ಅಂಚೆನೆ ಬೇತೇರ್ಲ ಜನ್ಮ ಪಡೆಪುಜೇರು. ಇಂದೇನು ಮಸ್ತ್ ಎಡ್ಡೆ ನೆನಪು ಮಲ್ಪೊಡು. ಮಾತೆಲ್ಲ ಭಗವಂತನೇ ಮಲ್ಪವೆರು. ಪೂಜ್ಯ ಪೂಜಾರಿ ಕಲ್ಲು ಮುಲ್ಲು ಮಾತಲ ಪರಮಾತ್ಮ ಆದುಲ್ಲಿರು ಪಂಡತ್ತು. 24 ಅವತಾರ ಮೀನು ಮೊಸಳೆ ಅವತಾರ ಪರಶುರಾಮನ ಅವತಾರ ಪಂದು ತೋಜಿಪವೆರು. ಇಂದೆತ್ತ ಇತ್ತೆ ಅರ್ಥ ಆದುಪ್ಪುಂಡು ಭಗವಂತೆ ಕುಳುದು ಪರಶುರಾಮನ ಅವತಾರನು ದೆತೊನುವೆರೆ. ಬೊಕ್ಕ ಕೊಡಲಿನ ದೆತೊಂದು ಹಿಂಸೆ ಮಲ್ಪಿರಿ. ಇಂದು ತಪ್ಪಾದುಂಡು. ಎಂಚ ಪರಮಾತ್ಮನು ಸರ್ವವ್ಯಾಪಿ ಪಂದು ಪಣದು ಬುಡ್ಪಿರೋ ಅಂತರ ವರ್ಷಲು ಪಂದು ಬರೆದು ಬುಡ್ತೇರು. ಇಂದಕ್ಕೆ ಘೋರ ಅಂಧಕಾರ ಪಂಡ ಜ್ಞಾನ ಇಜ್ಜಿ ಪಂದು ಪನೊಡಾಪುಂಡು. ಜ್ಞಾನೊರ್ದು ಬೊಲ್ಪು ಆಪುಂಡು. ಇತ್ತೆ ಅಜ್ಞಾನ ಘೋರ ಅಂಧಕಾರವಾದುಂಡು. ಇತ್ತೆ ನಿಕುಲು ಜೋಕುಲು ಘೋರ ಬೊಲ್ಪುಡು ಉಲ್ಲರು. ನಿಕುಲು ಮಾತೆರೆಲ್ಲ ಬೊಲ್ಪುಗು ಬೊಲ್ ಎಡ್ಡೆ ತೆರಿಯೊಂದರು. ಮಾತೆರ್ಲ ತೆರಿಯೊಂದಿಜೆರೋ ಪೂಜೆ ಇಂಚಿನೇನು ಮಲ್ತೊಂದುಪ್ಪೇರು. ಏರು ತೆರಿಯೊಂದಿಜೆರೋ ಅಕುಲು ಪೂಜೆನು ಮಲ್ತೊಂದುಪ್ಪೇರು. ನಿಕುಲು ಮಾತೆಲ್ಲ ತೆರಿಯುನೇರ್ದವರ ಪೂಜೆ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ನಿಕುಲು ಇತ್ತೆ ಪೂಜಾರಿ ತನ್ನೊರ್ದು ಮುಕ್ತ ಆದುಲ್ಲರು. ಪೂಜ್ಯ ದೇವಿ ದೇವತೆಯರ ನಿಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲರು. ನಿಕುಲು ಪೂಜ್ಯ ದೇವಿ ದೇವತೆ ಆದುಲ್ಲರು. ಐರ್ದು ಬೊಕ್ಕ ಪೂಜಾರಿ ಮನುಷ್ಯರಾದುಲ್ಲರು. ಮನುಷ್ಯರಡ ಅಸುರಿ ಗುಣಕುಲುಂಡು. ಆಯ್ನಿರ್ದವರ ಮನುಷ್ಯರನ್ನು ದೇವತೆಯಾದ ಮಲ್ತದೇರು ಪಂದು ಗಾಯನ ಉಂಡು. ಒಂಜಿ ಸೆಕೆಂಡ್ ಬಾಬಾ ದೇವತೆಯಾದ ಮಲ್ಪೆರು. ಬಾಬನು ತೆರಿಯಿರಿ ಬೊಕ್ಕ ಶಿವ ಬಾಬಾ ಪಂದು ಪಂಟ ಸುರು ಮಲ್ಪೆರು. ಬಾಬಾ ಪಂದು ಪನ್ಪುನೇರ್ದವರ ಎಂಕುಲು ಸ್ವರ್ಗಕ್ಕೂ ಮಾಲಿಕಾಪ ಪಂದು ಹೃದಯಡ್ ಬರ್ಪುಂಡು. ಬೇರು ಬೇಹದ್ದದ ಅಪ್ಪ ಆದುಲ್ಲೇರು. ಇತ್ತೆ ನಿಕುಲು ಬತ್ತದ್ ತಕ್ಷಣ ಪಾರಲೌಕಿಕ ಬಾಬನ ಜೋಕ್ಲಾದುಲ್ಲರು. ಕೂಡ ಬಾಬನೇ ಪನ್ಪೆರು. ಗೃಹಸ್ಥ ವ್ಯವಹಾರಡು ಇತ್ತೊಂದು ಇತ್ತೆ ಪಾರಲೌಕಿಕ ಬಾಬರದ ಆಸ್ತಿನ ಪಡೆಲೆ. ಲೌಕಿಕ ಆಸ್ತಿನ ಅಂತೂ ನಿಕುಲು ಪಡೆಯೊಂದು ಬೈದರು. ಇತ್ತೆ ಲೌಕಿಕ ಆಸ್ತಿನ ಪಾರಲೌಕಿಕ ಆಸ್ತಿದ ಜೊತೆಗೆ ವಿನಿಮಯ ಮಲ್ಪುಲೆ. ಏತು ಎಡ್ಡೆ ವ್ಯಾಪಾರವಾದುಂಡು. ಲೌಕಿಕ ಆಸ್ತಿಡು ಎಂಚಿನ ಒಪ್ಪುಂಡು. ಇಂದು ಬೇಹದ್ದದ ಆಸ್ತಿ ಆದುಂಡು. ಐಟ್ಲ ಬಡವೆರೆ ಆಸ್ತಿನ ಬೇಗನೆ ಪಡೆಪೇರು. ಬಾಬಾ ಬಡವೆರನ ದತ್ತು ಮಲ್ತೊನುವೆರು. ಬಾಬಾ ಬಡವೆರನ ಬಂಧು ಆದುಲ್ಲೇರು. ಯಾನು ಬಡವೆರನ ಬಂಧು ಆದುಲ್ಲೆ ಪನ್ಪುನ ಗಾಯನ ಉಂಡು. ಭಾರತನೇ ಮಾತೆರ್ದಲ ಬಡ ದೇಶವಾದುಂಡು. ಐನೆರ್ದವರ ಯಾನು ಭಾರತೊಡೆ ಬರ್ಪೆ. ಬತ್ತದು ಯಾನು ಇಂದೇನು ಸಾಹುಕಾರ ದೇಶವಾದ ಮಲ್ಪುವೆ. ಭಾರತದ ಮಹಿಮೆ ಮಸ್ತ್ ಉಂಡು. ಇಂದು ಮಾತೆರ್ದಲ ಮಲ್ಲ ತೀರ್ಥಸ್ಥಾನವಾದುಂಡು. ಆಂಡ ಕಲ್ಪದ ಆಯಸ್ಸು ಹೆಚ್ಚ ಮಲ್ತಿನ ಕಾರಣ ಮಾತೆಲ್ಲ ಮರೆತು ಪೋತೇರು. ಭಾರತ ಮಸ್ತ್ ಸಾಹುಕಾರ ಆದಿತ್ತು. ಇತ್ತೆ ಬಡ ರಾಷ್ಟ್ರವಾದುಂಡು. ಸುರುಕು ಆಹಾರ ಧಾನ್ಯ ಮಾತಲ ಮುಲ್ಪೊರ್ದು ವಿದೇಶಕ್ಕೆ ಪೋಂದಿತ್ತು. ಇತ್ತೆ ಭಾರತ ಮಸ್ತ್ ಬಡ ದೇಶವಾದುಂಡು. ಆಯ್ನೆರ್ದವರ ಸಹಯೋಗ ಕೊರ್ಪೆ ಪಂದು ತೆರಿವೆರು. ಏರಾಂಡಲ ಮಲ್ಲ ಮನುಷ್ಯ ಫೇಲಾಯರ್ಡ ಪರಸ್ಪರ ತೀರ್ಮಾನ ಮಲ್ತದು ಸಹಾಯ ಕೊರ್ಪೆರು. ಈ ಭಾರತ ಮಾತೆರ್ದಲ ಪ್ರಾಚೀನವಾದುಂಡು. ಭಾರತನೇ ಸ್ವರ್ಗವಾದಿತ್ತನು. ಸುರು ಸುರುಕು ಆದಿ ಸನಾತನ ದೇವಿ ದೇವತಾ ಧರ್ಮವಿತ್ತನು. ಕೇವಲ ಸಮಯನು ಹೆಚ್ಚ ಮಲ್ಪುನ ಕಾರಣ ತಬ್ಬಿಬ್ಬಾತೆರು. ಭಾರತಗೆ ತೊಂಜಿ ಸಹಯೋಗ ಕೊರ್ಪೆರ್. ಬಾಬಾ ಸಹ ಭಾರತೊಡೇ ಬರೊಡಾಪುಂಡು. ಜೋಕುಲೆಗ್ ಗೊತ್ತುಂಡು, ಎಂಕುಲು ಬಾಬಾಡ್ದ್ ಆಸ್ತಿನ್ ಪಡೆಯೊಂದುಲ್ಲ. ಲೌಕಿಕ ಬಾಬನ ಆಸ್ತಿನ್ ಪಾರಲೌಕಿಕ ಬಾಬನೊಟ್ಟಿಗೆ ವಿನಿಮಯ ಮಲ್ಪುವರ್. ಎಂಚ ಈ ಬ್ರಹ್ಮ ಮಲ್ತೆರ್. ಬಾಬಾಡ್ದ್ ಕಿರೀಟ, ಸಿಂಹಾಸನ ತಿಕ್ಕುಂಡು ಪನ್ಪುನೆನ್ ತೂಯೆರ್. ಆ ರಾಜ್ಯ-ಭಾಗ್ಯೊಡು ಈ ಗುಲಾಮಿತನ ಒಲ್ಪ ಪಂದ್ ಆಂಡ್. ಫಾಲೋ ಫಾದರ್ ಪಂದ್ ಪನೊಡಾಪುಂಡು. ಬಡವರ್ದ್ ಸೈಪುನ ಪಾತೆರನೇ ಇಜ್ಜಿ. ಬಾಬಾ ತೆರಿಪಾಯೆರ್ ನಿಮಿತ್ತ ಆದ್ ಸಂಭಾಲನೆ ಮಲ್ಪುಲೆ. ಬಾಬಾ ಬತ್ತುದು ಸಹಜ ಮಾರ್ಗವನ್ನು ತೆರಿಪಾಯೆರ್. ಜೋಕುಲು ಮಸ್ತ್ ಕಷ್ಟೊನು ತೂತೆರ್. ಆಯಿನೆಡ್ದಾವರನೇ ಹೇ ಪರಮಪಿತ ಪರಮಾತ್ಮ ದಯೆ ತೋಜಿಪಾಲೆ ಪಂದ್ ಲೆಪ್ಪುವೆರ್. ಸುಖೊಟು ಏರ್ಲಾ ಬಾಬಾನ ನೆನಪು ಮಲ್ಪುಜೆರ್. ದುಃಖೊಡು ಮಾತೆರ್ಲಾ ನೆನಪು ಮಲ್ಪುವೆರ್. ಎಂಚ ಸ್ಮರಣೆ ಮಲ್ಪುನಿ ಪಂದ್ ಇತ್ತೆ ಬಾಬಾ ತೆರಿಪಾಯೆರ್. ನಿಕಲೆಗಂತೂ ಸ್ಮರಣೆ ಮಲ್ಪುನವು ಬರ್ಪುಜಿ. ಯಾನೇ ಬತ್ತುದು ತೆರಿಪಾವೆ. ಜೋಕುಲೇ ನಿಕಲೆನ್ ಆತ್ಮ ಪಂದ್ ತೆರಿಲೆ ಬೊಕ್ಕ ಪಾರಲೌಕಿಕ ಬಾಬಾನ ನೆನಪು ಮಲ್ಪುಲೆ. ಅಪಗ ನಿಕಲ್ನ ಪಾಪಲು ತುಂಡಾಪುಂಡು. ಸ್ಮರಣೆ ಮಲ್ತ್-ಮಲ್ತ್ ಸುಖ ಪಡೆಪರ್. ಅಪಗ ಶರೀರದ ಕಲಹ ಕ್ಲೇಶಲು ಕಳೆಯುಂಡು. ಓ ಮಾತ ಶರೀರದ ದುಃಖ ಉಂಡೋ ಮಾತಲ ಕಳೆಯುಂಡು. ನಿಕಲ್ನ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪವಿತ್ರ ಆದ್ ಬುಡ್ಪುಂಡು. ನಿಕುಲು ಇಂಚಿನ ಕಂಚನವಾದುಲ್ಲಾರ್ ಪುನರ್ಜನ್ಮನು ದೆತೊಂದು ದೆತೊಂದು ಆತ್ಮಡು ತುಕ್ಕು ಏರ್ದು ಬುಡ್ಪುಂಡು ಪಾಪ ಏರ್ದು ಬುಡ್ಪುಂಡು. ಐಡ್ದ್ ಬೊಕ್ಕ ಶರೀರ ಪರತೇ ತಿಕ್ಕುಂಡು. ಎಂಚ ಬಂಗಾರಡ್ ಬೆರಕೆ ಮಲ್ಪೊಡಾಪುಂಡು. ಶುದ್ಧ ಬಂಗಾರ ಆದಿತ್ತುಂಡ ಆಭರಣ ಶುದ್ಧವಾದ್ ಉಪ್ಪುಂಡು. ಐಟ್ ಹೊಳಪು ಇಪ್ಪುಂಡು. ಬೆರಕೆ ಆಯಿನ ಆಭರಣಡು ಕಪ್ಪಾದ್ ಬುಡ್ಪುಂಡು. ಬಾಬಾ ತೆರಿಪೆರ್ ನಿಕ್ಲೆಡ್ಲಾ ಪಾಪ ಪತ್ತುದುಂಡು. ಎಂಚ ಬುಡ್ಪುಂಡು. ಬಾಬನೊಟ್ಟಿಗೆ ಯೋಗನು ದೀಲೆ. ಓದಾವನಾರ್ ಜೊತೆ ಬುದ್ಧಿ ಯೋಗನು ದೀವೊಡಾಪುಂಡತ್ತೆ. ಬೇರಂತೂ ಅಪ್ಪ, ಗುರು, ಶಿಕ್ಷಕ ಮಾತಲಾ ಆದುಲ್ಲೆರ್. ಅರೆನ್ ನೆನಪು ಮಲ್ತರ್ಡ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಆರೇ ನಿಕಲೆಗ್ ಓದಾವೆರ್. ಪತಿತ ಪಾವನ ಸರ್ವಶಕ್ತಿವಂತ ಪಂದ್ ನಿಕುಲು ಎಂಕೆ ಪನ್ಪರ್. ಕಲ್ಪ-ಕಲ್ಪಲಾ ಬಾಬಾ ಇಂಚ ತೆರಿಪಾವೆರ್. ಮಧುರಾತಿ ಮಧುರ ಕಳೆದ್ ತಿರುಗುದು ತಿಕ್ಕಿನ ಜೋಕುಲೇ 5000 ವರ್ಷದ ಬೊಕ್ಕ ಬತ್ತುದು ಸೇರ್ದರ್. ಆಯಿನೆಡ್ದಾವರ ನಿಕಲೆಗ್ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲು ಪಂದ್ ಪನೊಡಾಪುಂಡು. ಇತ್ತೆ ಈ ದೇಹದ ಅಹಂಕಾರನ್ ಬುಡ್ದು ಆತ್ಮಾಭಿಮಾನಿ ಆಲೆ. ಆತ್ಮದ ಜ್ಞಾನನು ಕೊರೊಡಾಪುಂಡು. ಇಂದೆನ್ ಬಾಬಾನ ವಿನಃ ಬೇತೆ ಏರ್ಲಾ ಕೊರ್ರೆ ಸಾಧ್ಯ ಇಜ್ಜಿ. ಆತ್ಮದ ಜ್ಞಾನ ಉಪ್ಪುನಂಚಿನ ಮನುಷ್ಯರು ಏರ್ಲಾ ಇಜ್ಜಿ. ಸನ್ಯಾಸಿ, ಉದಾಸಿ, ಗುರು, ಗೋಸಾಯಿ ಏರ್ಲಾ ತೆರಿಯೊಂದಿಜೆರ್. ಇತ್ತೆ ಆ ಶಕ್ತಿಯೇ ಇಜ್ಜಿ. ಮಾತೆರ್ನಲ ಶಕ್ತಿ ಕಡಿಮೆ ಆದ್ ಬುಡ್ತುಂಡು. ಇಡೀ ವೃಕ್ಷನೇ ಜಡ ಜಡೀಭೂತ ಸ್ಥಿತಿನ್ ಪಡೆತುಂಡು. ಇತ್ತೆ ಕುಡ ಪೊಸತವು ಸ್ಥಾಪನೆ ಆಪುಂಡು. ಬಾಬಾನೇ ಬತ್ತುದು ವಿಭಿನ್ನ ವೃಕ್ಷದ ರಹಸ್ಯನ್ ತೆರಿಪಾವೆರ್. ಸುರುಕು ನಿಕುಲು ರಾಮರಾಜ್ಯೊಡು ಇತ್ತರ್. ಕುಡ ನಿಕುಲು ವಾಮ ಮಾರ್ಗಡ್ ಪೋವೊಂದುಲ್ಲರ್ ಪಂದ್ ಅಪಗ ರಾವಣ ರಾಜ್ಯ ಸುರು ಆಪುಂಡು. ಐಡ್ದ್ ಬೊಕ್ಕ ಬೇತೆ ಧರ್ಮಲು ಬರ್ಪುಂಡು. ಭಕ್ತಿ ಮಾರ್ಗ ಸುರು ಆಪುಂಡು. ಸುರುಕು ನಿಕಲೆಗ್ ತೆರಿದಿಜ್ಜಾಂಡ್. ನಿಕುಲು ರಚಯಿತ ಬೊಕ್ಕ ರಚನೆದ ಆದಿ, ಮಧ್ಯ, ಅಂತ್ಯನು ತೆರಿಯೊಂದರಾ ಪಂದ್ ಏರೆನೇ ಕೇಂಡಲ ಏರ್ಲಾ ತೆರಿಪಾವುಜೆರ್. ಬಾಬಾ ಭಕ್ತೆರೆಗ್ ಪನ್ಪೆರ್ ಇತ್ತೆ ನಿಕುಲು ನಿರ್ಣಯ ಮಲ್ಪುಲೆ. ಬೋರ್ಡುದ ಮಿತ್ತುಲಾ ಬರೆಲೆ ಪಾತ್ರಧಾರಿ ಆದುಲಾ ನಾಟಕದ ನಿರ್ದೇಶಕ, ರಚಯಿತ, ಮುಖ್ಯ ಪಾತ್ರಧಾರಿನ್ ತೆರಿಯುಜರ್ ಪಂದಿತ್ತುಂಡ ಇಂಚಿನ ಪಾತ್ರಧಾರಿಲೆಗ್ ಎಂಚಿನಾಂದ್ ಪನೊಡಾಪುಂಡು. ಎಂಕುಲು ಆತ್ಮಲು ಮುಲ್ಪ ಬೇತೆ-ಬೇತೆ ಶರೀರನ್ ದೆತೊಂದು ಪಾತ್ರನ್ ಅಭಿನಯ ಮಲ್ಪೆರೆ ಬರ್ಪ. ಐಡ್ದಾವರ ಅವಶ್ಯವಾದ್ ಇಂದು ನಾಟಕವಾದುಂಡತ್ತೆ. ಬಾಬಾ ಗೀತೆ ಅಪ್ಪ ಅಪ್ಪೆ ಆದುಲ್ಲೆರ್. ಅಪ್ಪೆ ಆದುಂಡು ಶಿವಗ್ ಅಪ್ಪ ಪಂದ್ ಪನ್ಪೆರ್. ಒರಿನವು ಮಾತಲ ರಚನೆ ಆದುಂಡು. ಗೀತೆ ಪೊಸ ಪ್ರಪಂಚನ್ ಸ್ಥಾಪನೆ ಮಲ್ಪುಂಡು. ಪೊಸ ಪ್ರಪಂಚನ್ ಎಂಚ ಸ್ಥಾಪನೆ ಮಲ್ಪುವೆರ್ ಪಂದ್ ಏರ್ಲಾ ತೆರಿದಿಜೆರ್. ಪೊಸ ಪ್ರಪಂಚಡ್ ಸುರುಕು ನಿಕುಲು ಇತ್ತರ್. ಇತ್ತೆ ಪುರುಷೋತ್ತಮ ಸಂಗಮಯುಗಿ ಈ ಪ್ರಪಂಚವಾದುಂಡು. ಇಂದು ಪರತ್ ಪ್ರಪಂಚಲ ಅತ್ತ್ ಇಂದು ಪೊಸ ಪ್ರಪಂಚಲ ಅತ್ತ್ ಇಂದು ಸಂಗಮಯುಗವಾದುಂಡು. ಬ್ರಾಹ್ಮಣೆರ್ನವು ಶಿಕೆಯಾದುಂಡು. ವಿರಾಟ ರೂಪೊಡ್ಲಾ ಶಿವಬಾಬಾನ್ ತೋಜಿಪಾವುಜೆರ್. ಬ್ರಾಹ್ಮಣೆರ್ನ ಶಿಕೆನ್ ತೋಜಿಪಾವುಜೆರ್. ನಿಕುಲಂತೂ ಮಿತ್ತ್ ಶಿಕೆನ್ ತೋಜಿಪಾದರ್. ನಿಕುಲು ಬ್ರಾಹ್ಮಣೆರ್ ಕುಲ್ದರ್. ದೇವತೆಲ್ನ ಬೊಕ್ಕ ಕ್ಷತ್ರಿಯೆರುಲ್ಲೆರ್. ದ್ವಾಪರೊಡು ಬಂಜಿದ ಪೂಜಾರಿಲು ಐಡ್ದ್ ಬೊಕ್ಕ ಶೂದ್ರರಾಪೆರ್. ಇಂದು ಬಾಜೋಲಿ ಗೊಬ್ಬು ಆದುಂಡು. ನಿಕುಲು ಕೇವಲ ಬಾಜೋಲಿ ಗೊಬ್ಬುನು ನೆನಪು ಮಲ್ತೊನ್ಲೆ. ಇಂದುವೇ ನಿಕಲೆಗಾದ್ ಎಣ್ಪತ್ನಾಲ್ ಜನ್ಮದ ಗೊಬ್ಬು ಆದುಂಡು. ಸೆಕೆಂಡ್ ಡ್ ಮಾತಲ ನೆನಪುಗು ಬರ್ಪುಂಡು. ಚಕ್ರನ್ ತಿರುಗಾವೊಂದಿಪ್ಪೊಡು. ಈ ಚಿತ್ರಲ ಸರಿಯಾದುಂಡು. ಈ ಚಿತ್ರ ತಪ್ಪಾದುಂಡು. ಬಾಬಾನ ವಿನಃ ಬೇತೆ ಏರ್ಲಾ ಚಿತ್ರನ್ ಸರಿಯಾದ್ ಬರೆಯೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಮೇರ್ನ ಮೂಲಕ ತೆರಿಪಾವೆರ್. ನಿಕುಲು ಇಂಚ ಬಾಜೋಲಿ ಗೊಬ್ಬುನು ಗೊಬ್ಬುವರ್. ಸೆಕೆಂಡ್ ಡ್ ನಿಕಲ್ನ ಯಾತ್ರೆ ಆಪುಂಡು. ಒವ್ವೇ ಕಷ್ಟದ ಪಾತೆರ ಇಜ್ಜಿ. ಎಂಕಲೆಗ್ ಬಾಬಾನೇ ಓದಾವೆರ್ ಪಂದ್ ಆತ್ಮಿಕ ಜೋಕುಲು ತೆರಿವೆರ್. ಇಂದು ಬಾಬಾನ ಜೊತೆ ಸತ್ಸಂಗವಾದುಂಡು. ಅವು ಮಾತಲ ಅಸತ್ಯ ಸಂಗಲಾದುಂಡು. ಬಾಬಾ ಸತ್ಯ ಖಂಡ ಸ್ಥಾಪನೆ ಮಲ್ಪುವೆರ್. ಮನುಷ್ಯರಿಗೆ ಶಕ್ತಿ ಇಜ್ಜಿ. ಇಂದೆನ್ ಭಗವಂತನೇ ಮಲ್ಪೆರೆ ಸಾಧ್ಯ. ಭಗವಂತನ್ ಜ್ಞಾನಸಾಗರ ಪಂದ್ ಪನೊಡಾಪುಂಡು. ಇಂದು ಪರಮಾತ್ಮನ ಮಹಿಮೆಯಾದುಂಡು ಪಂದ್ ಸಾಧು ಸನ್ಯಾಸಿಲೆಗ್ಲಾ ಸಹ ತೆರಿಪಾದ್ ಕೊರ್ಲೆ. ಆ ಶಾಂತಿ ಸಾಗರ ಬಾಬಾ ನಿಕಲೆಗ್ ಶಾಂತಿನ್ ಕೊರ್ಪೆರ್. ಬೊಲ್ಪುದ ಸಮಯಡ್ಲಾ ನಿಕುಲು ಡ್ರಿಲ್ ಮಲ್ಪುವರ್. ನಿಕುಲು ಶರೀರಡ್ದ್ ಭಿನ್ನ ಆಲೆ. ಬಾಬಾನ ನೆನಪುಡು ಉಪ್ಪುಲೆ. ನಿಕುಲು ಮುಲ್ಪ ಜೀವನೊಡು ಇತ್ತಿಲೆಕನೆ ಸೈಯೆರೆ ಬೈದರ್. ಬಾಬಾಗ್ ಬಲಿಹಾರಿ ಆವೊಂದುಲ್ಲರ್. ಇಂದು ಅಂತ್ ಪರತ್ ಪ್ರಪಂಚ, ಪರತ್ ವಸ್ತ್ರವಾದುಂಡು. ಇಂದೆನ್ ಬುಡ್ದು ಬುಡೊಡು ಪಂದ್ ತಿರಸ್ಕಾರ ಬರ್ಪುಂಡು. ಎಂಚಿನಲ ನೆನಪುಗು ಬರ್ರೆ ಬಲ್ಲಿ. ಮಾತಲ ಮರತ್ ಪೋಪುಂಡು. ಭಗವಂತನ್ ಮಾತೆನ್ಲ ಕೊರ್ತೆರ್. ಐರ್ದಾವರ ಇತ್ತೆ ಅರೆಗ್ ಕೊರ್ದು ಬುಡ್ಲೆ. ಭಗವಂತಗ್ ನಿಕುಲೇ ನಿಮಿತ್ತ ಆದ್ ಸಂಭಾಲನೆ ಮಲ್ಪುಲೆ ಪಂದ್ ನಿಕುಲು ಪನ್ಪರ್. ಭಗವಂತೆ ನಿಮಿತ್ತ ಆಪುಜೆರ್. ನಿಕುಲೇ ನಿಮಿತ್ತ ಆಪರ್. ಐರ್ದ್ ಬೊಕ್ಕ ಪಾಪನ್ ಅಂತೂ ಮಲ್ಪುಜೆರ್. ಸುರುಕು ಪಾಪಾತ್ಮನೊಟ್ಟಿಗೆ ಪಾಪಾತ್ಮನ ವ್ಯವಹಾರ ನಡತೊಂದು ಬೈದುಂಡು. ಇತ್ತೆ ಸಂಗಮಯುಗಟ್ ಪಾಪಾತ್ಮನೊಟ್ಟಿಗೆ ನಿಕಲ್ನ ವ್ಯವಹಾರ ಇಜ್ಜಿ. ಪಾಪಾತ್ಮರೆಗ್ ದಾನ ಮಲ್ತರ್ಡ ತರೆತ ಮಿತ್ತ್ ಪಾಪ ಏರುಂಡು. ಈಶ್ವರಾರ್ಥವಾದ್ ಮಲ್ಪರ್ ಬೊಕ್ಕ ಪಾಪಾತ್ಮಗ್ ಕೊರ್ಪರ್. ಬಾಬಾ ಅಂತೂ ಎಂಚಿನೆನ್ಲ ದೆತೊನುಜೆರ್. ಪೋದು ಸೇವಾಕೇಂದ್ರನ್ ದೆಪ್ಪುಲೆ. ಅಪಗ ಮಸ್ತ್ ಜನತ ಕಲ್ಯಾಣ ಆಪುಂಡು ಪಂದ್ ಬಾಬಾ ಪನ್ಪೆರ್. ಎಂಚಿನ ಮಾತಲ ಆಪುಂಡು ತಪ್ಪಂದೆ ನಾಟಕದ ಅನುಸಾರ ಪುನರಾವರ್ತನೆ ಆವೊಂದುಪ್ಪುಂಡು ಪಂದ್ ಬಾಬಾ ತೆರಿಪಾಯೆರ್. ಐರ್ದಾವರ ಮೊಕುಲು ಬುಲಿಪುನ ದುಃಖ ಪಡೆಪುನ ಪಾತೆರನ ಇಜ್ಜಿ. ಕರ್ಮದ ಲೆಕ್ಕಾಚಾರ ಸಮಾಪ್ತಿ ಆಪುಂಡು. ಎಡ್ಡೆನೇ ಆದುಂಡು. ಡಾಕ್ಟರ್ ಪನ್ಪೆರ್ ಕಾಯಿಲೆ ಮಾತಲ ಪಿದಯಿ ಬರ್ಪುಂಡು. ಅಂಚನೆ ಬಾಬಾ ಪನ್ಪೆರ್ ಒರಿದುಪ್ಪುನ ಲೆಕ್ಕಾಚಾರ ಸಮಾಪ್ತಿ ಮಲ್ಪೊಡಾಪುಂಡು. ಯೋಗರ್ದು ಇಜ್ಜಿ ಪಂದ್ ಇತ್ತ್ಂಡ ಶಿಕ್ಷೆರ್ದ್ ಸಮಾಪ್ತಿ ಮಲ್ಪೊಡಾಪುಂಡು. ಶಿಕ್ಷೆನ ಅಂತೂ ಮಸ್ತ್ ಕಠಿಣವಾದುಂಡು. ಐರ್ದಲ ಕಾಯಿಲೆ ಇಂಚಿನೆನ್ ಸಮಾಪ್ತಿ ಮಲ್ಪುನವು ಮಸ್ತ್ ಎಡ್ಡೆವು. ಎಂಕುಲು 21 ಜನ್ಮದ ಸುಖದ ಹೋಲಿಕೆಡ್ ಎಂಚೆಂಚಿನಲ ಇಜ್ಜಿ. ದಾಯೆ ಪಂಡ ಸುಖ ಮಸ್ತ್ ಉಂಡು. ಪೂರ್ಣ ಜ್ಞಾನ ಇಜ್ಜಂದಿತ್ತ್ಂಡ ಕಾಯಿಲೆಡ್ಲ ಚಡಪಡಿಸುವೆರ್. ಭಗವಂತನ ಮಸ್ತ್ ನೆನಪು ಮಲ್ಪೆರ್. ಇಂದುಲ ಅವುಲ ಎಡ್ಡೆವು. ಒರಿ ಬಾಬನೆ ನೆನಪು ಮಲ್ಪೊಡಾಪುಂಡು. ಆರ್ ತೆರಿದುಪ್ಪೆರ್, ಅಕುಲು ತೆರಿದುಪ್ಪೆರ್. ಆರ್ ಗುರುಕುಲೆನ್ ನೆನಪು ಮಲ್ಪೆರ್. ಮಸ್ತ್ ಗುರುಕುಲುಲ್ಲೆರ್. ಒರಿ ಸದ್ಗುರುನು ನಿಕುಲೇ ತೆರಿಯೊಂದರ್. ಆರ್ ಸರ್ವಶಕ್ತಿವಂತ ಆದುಲ್ಲೆರ್. ಯಾನ್ ಈ ವೇದ ಗ್ರಂಥ ಇಂಚಿನೆನ್ ತೆರಿದೆ ಪಂದ್ ಬಾಬಾ ತೆರಿಪಾಯೆರ್. ಇಂದು ಭಕ್ತಿದ ಸಾಮಗ್ರಿ ಆದುಂಡು. ಇಂದೆರ್ದ್ ಏರ್ಲ ಎನನ್ ಪ್ರಾಪ್ತಿ ಮಲ್ತೊನುಜೆರ್. ಬಾಬಾ ಬರ್ಪುನನೇ ಪಾಪಾತ್ಮೆರ್ನ ಪ್ರಪಂಚಡ್. ಮುಲ್ಪ ಪುಣ್ಯಾತ್ಮೆರ್ ಒಲ್ಪೊರ್ದು ಬತ್ತೆರ್. ಏರ್ ಪೂರ್ಣ 84 ಜನ್ಮನ್ ದೆತೊಂದೇರೋ ಅಕಲ್ನ ಶರೀರಡೇ ಬರ್ಪೆ. ಮಾತೆರ್ದಲ ಸುರುಕು ಈ ಬ್ರಹ್ಮ ಕೇನೊನುವೆರ್. ಮುಲ್ಪ ನಿಕಲ್ನ ನೆನಪುದ ಯಾತ್ರೆ ಮಸ್ತ್ ಎಡ್ಡೆ ಆದುಂಡು ಪಂದ್ ಬಾಬಾ ತೆರಿಪಾಯೆರ್. ಮುಲ್ಪ ಬಲೆ ಬಿರುಗಾಳಿಲು ಬರ್ಪುಂಡು. ಆಂಡ ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ ಪನ್ಪುನವು ಬಾಬಾ ತೆರಿಪಾಯೆರ್. ಬಾಬನ್ ನೆನಪು ಮಲ್ಪುಲೆ. ಕಲ್ಪದ ದುಂಬುಲ ಇಂಚೆನೆ ಜ್ಞಾನನ್ ಕೇಂದರ್. ದಿನ ಪ್ರತಿದಿನ ನಿಕುಲು ಕೇನೊಂದುಪ್ಪರ್. ರಾಜಧಾನಿಲ ಸ್ಥಾಪನೆ ಆವೊಂದುಂಡು. ಪರತ್ ಪ್ರಪಂಚಲ ವಿನಾಶ ಆವೊಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದ್ ತಿರ್ಗ್ದ್ ತಿಕ್ಕಿನ ಜೋಕುಲ್ನ ಪ್ರತಿ ಪ್ರೀತಿದ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೊಲ್ಪುಗು ಬೇಗ ಲಕದ ಶರೀರದ ಭಿನ್ನ ಆಪುನ ಡ್ರಿಲ್ ಮಲ್ಪೊಡಾಪುಂಡು. ಪರತ್ ಪ್ರಪಂಚ ಪರತ್ ಶರೀರನು ಅಂತೆಲ್ಲ ನೆನಪು ಮಲ್ಪೆರೆ ಬಾಲಿ ಮಾತಲ ಮರಪುಲೆ. ರಡ್ಡ್ ಸಂಗಮ ಯುಗೊಟ್ಟು ಪಾಪಾತ್ಮನೊಟ್ಟಿಗೆ ವ್ಯವಹಾರ ಮಲ್ಪೆರೆ ಬಲ್ಲಿ. ಕರ್ಮದ ಲೆಕ್ಕಾಚಾರನು ಖುಷಿ ಖುಷಿರ್ದ್ ಸಮಾಪ್ತಿ ಮಲ್ಪೊಡಾಪುಂಡು. ಬುಲಿಪುನವು ಬೊಬ್ಬೆ ಪಾಡ್ನವು ಮಲ್ಪೆರೆ ಬಲ್ಲಿ. ಮಾತೆಲ್ಲ ಬಾಬಾಗ್ ಅರ್ಪಣೆ ಮಲ್ಪುಲೆ. ಐರ್ದೊಕ ನಿಮಿತ್ತ ಆದ್ ಸಂಭಾಲನೆ ಮಲ್ಪೊಡಾಪುಂಡು. ವರದಾನ ಅನುಭೂತಿದ ಶಕ್ತಿದ ಮೂಲಕ ಸ್ವಪರಿವರ್ತನೆ ಮಲ್ಪುನಂಚಿನ ತೀವ್ರ ಪುರುಷಾರ್ಥಿ ಭವ. ಒವ್ವೇ ಪರಿವರ್ತನೆಗ್ ಸಹಜ ಆಧಾರ ಅನುಭೂತಿದ ಶಕ್ತಿಯಾದುಂಡು. ಓಡೆ ಮುಟ್ಟ ಅನುಭೂತಿದ ಶಕ್ತಿ ಬರ್ಪುಜಿ ಅಡೆ ಮುಟ್ಟಗ್ಲ ಅನುಭೂತಿಯಾದ ಪೂಜೆ. ಬೊಕ್ಕ ಓಡೆ ಮುಟ್ಟಗ್ ಅನುಭೂತಿಯಾದ ಪೂಜೆ ಅಡೆ ಮುಟ್ಟ ಬ್ರಾಹ್ಮಣ ಜೀವನದ ವಿಶೇಷತೆದ ಬುನಾದಿ ಶಕ್ತಿಶಾಲಿಯಾದ ಪೂಜೆ. ಉಮ್ಮಂಗ ಉತ್ಸಾಹದ ಚಲನೆ ಪೂಜೆ. ಏಪ ಅನುಭೂತಿದ ಶಕ್ತಿದ ಅನುಭವಿಯಾದ ಪ್ರತಿಪಾತೆರಡು ಉಪ್ಪರು ಅಪಗನೆ ತೀವ್ರ ಪುರುಷಾರ್ಥಿ ಅದು ಉಡ್ಪರು. ಅನುಭೂತಿದ ಶಕ್ತಿ ಸದಾಕಾಲಗಾದ ಸಹಜ ಪರಿವರ್ತನೆ ಮಲ್ಪದು ಬಿಡ್ಪುನು. ಸ್ಲೋಗನ್ ಸ್ನೇಹದ ಸ್ವರೂಪನು ಸಾಕಾರಡು ಇಮರ್ಜಿ ಮಲ್ತೊಂದು ಬ್ರಹ್ಮ ಬಾಬನ ಸಮಾನಾಲೆ. ಅಚ್ಚ ಓಂ ಶಾಂತಿ.